ಎಡನಮ್ಮೆ ಪಚ್ಚಿರು ಎಡ್ಡುಂಡು ಚೀಪೆಂಡಾ ಸೂಪರ್ ಮಸ್ತ್ ಚೀಪ್. ಒಂದು 10 ನಿಮಿಷ ಇರುತ್ತೆ. ಹಾ ಮಸ್ತ್ ಚೀಪೆ ಎಂಜೊಂಡುದೆ ಬರ್ಕೆ ನಿಕ್ಕು ಆರ್ಸೋಗುದ ಬೆಲಕ್ಕಾಯಿ ಅನ್ನ ಹಚ್ಚಿರು ಅಂದ ಕುಡುಂದುಪ್ಪು ಬಾರ್ಲಾಗದ ಪಚ್ಚಿರ ಅಂದ ದಪ್ಪ ದಪ್ಪ ಉಂಡದ ಎಡ್ಡುಂಡು ಭಾಷೋಕುಂಡು ಸೂಪರ್ ಉಂಡತೆ ಬಾವಿ ಸುಮನನ್ನ ಕಂತೀನಿ 5 ನಿಮಿಷ ಇರುತ್ತೆ. ಅಂದ ದೇ ಇದೇ ಬೆಳ್ತಾಯಿ ನನ್ನ ಬೋಟ್ ಅರ್ಧ ಉಂಡು ಏನೆಲ್ಲ ಬೋಡನ್ನು ಬನ್ನಿ ಅರ್ಧ ಉಂಡು ಬೆಲಕಾಯಿ ಅರ್ಧ ಉಂಡು ಆರೆಂಜ್ ಕಲರ್ ಅಲ್ಲ ಬರ್ಕೆ ಬರ್ಕೆ ಒಂಜಿ ಪೆಟ್ಟು ಚೀಪೆ ಬರ್ಕೆ ಬರ್ಕೆ ಕುಡ ಇಡೀ ಕುಡ ಇಡೀ ಉಂಡು ಹಾಯ್ ನೆಟೆ ಎಡ್ಡುಲೆ ಗಾಡಿ ಮತ ಒಂಜಿ ಕಾಯಿ ಉಂಡಲ್ಲ ಬೆಲಕಾಯಲ್ಲಿ ಒಂದು ಕಾಯಿ ನೆಂತ ಬೆತ್ತ ಮೂರ್ನು ಮಾರಿ ಸೂಪರ್ ಉಂಡು ಪಚ್ಚಿರ್ ನಿಖಲು ಅಕ್ಕನಕ್ಲೆ ದೀಜಾರಾ ಇವತ್ತಿನಾಗ್ಲೇ ಇಜ್ಜಿ ಅಕ್ಕನಕ್ಲೆ ಉಂಡು ಭವಿಷ್ಯ ಅಕ್ಲೆ ಓ ದೀಲೆ ಅಪ್ಪು ದೇರ್ ತಿಂದ ಇದ್ದ ಅಕ್ಕನಕ್ಲೆ ಒಂಚೂರು ದೀಲೆ ನಮನ ನಮ್ಮನೆದಿಂದ ಅಕ್ಲೆಲ್ಲ ಬೋಡತ್ತ ಆಸೆ ಅಪ್ನತ್ತ ಆಸಾಡು ಹಾ ಯಾರು ಸಾಕೊಂಡು ಬಾರಿ ಒಂಜಿ ಪೆಟ್ಟ ಬಾರಿ ಎಡ್ಡುಂಡು ಸುರ ಸುರ ಸೂಪರ್ ಉಂಡು ಬೆಳ್ತದೆ ನಾನು ಅಗ್ಲೇ ಬೇತೇನೆ ಮೂರೋಡ ಮಕ್ಕಳಿಗೆ ಯಾವ ರಜ್ಜನ